ಹಾಯ್ ಏನ್ ಮಲ್ಲಿಕ ಏನೇನು ನಿನಗಳಿಗೆ ಒಂಜಿ ಅರ್ಜೆಂಟ್ ಪಕ್ಕ ಆಪಿನ ಒಂಜಿ ರೆಸಿಪಿ ತೋಜಾವೆ ಬೇಗ ಬೇಗ ಆವಡಿತ್ತು ನನ್ನ ಎಂಚ ಮಲ್ಪುನ್ ಬಂದೆನ್ ತೋಜಾವೆ ಈಗ ಒಂಜಿ ಕಪ್ ದತ್ತೇನು ರವಾಗೆ ತೊಂದೆ ರವ ಮಾತ್ರ ಮಸ್ತ್ ಸಪೂರ ರವಾಗೆ ತೊಂದೇನು ನಿಕ್ಕೇನು ಒಂಜಿ ಕಪ್ ದತ್ತು ಅಲೆ ಮೈಪೆ ಫಸ್ಟ್ ದೈಲ ಪಾಡುಲಿ ಏನು ಅಲೆ ಮೈ ತೊಂದುಲ್ಲೆ ನಿಕ್ ಅಲೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೇನು ನೆಕ್ ಒಂತೆ ನೀರ್ಲ ಪಾಡುಡಾಪುಂಡು ಬೊಕ ಒಂದು ರವ ಬೊದ್ದುಲ್ನ ಮುಟ್ಟ ಒಂಜಿ ಐನ್ 10 ನಿಮಿಷ ದೀವುಡಾಪುಂಡು ಜಾಸ್ತಿ ಪುರ್ತು ದೀವುಡು ಪಂದಲ ಇಜ್ಜಿ ಇತ್ತೆ ಅಲೆ ಪಾಡ್ದು ಮಿಕ್ಸ್ ಮಲ್ತುಂಡೆ ವಿಡಿಯೋನ್ ಸ್ಕಿಪ್ ಮಲ್ಪಂದೆ ತುಲೆ ಮಸ್ತ್ ಈಜಿಲ ಉಂಡು ಬೊಕ್ಕ ಟೇಸ್ಟ್ಲ ಉಂಡು ರೆಸಿಪಿ ಇತ್ತೆ ನೆಕ್ ನೀರ್ ಪಾಡ್ದು ಮಿಕ್ಸ್ ಮಲ್ತುನ್ವೇನ ಮಿಕ್ಸ್ ಮಲ್ತದು ಒಂಚಿ 10 ನಿಮಿಷ ಒಂದು ರೆಸ್ಟ್ ದೀಪೆ ದೆನ್ ಒಟ್ಟಾನಗಿ ತೊಂದೆ ಪಜ್ಜಿ ಒಟ್ಟಾನ ಮಟರ್ ಪನ್ಪಿನಿಕ್ ಒಂದೇನೇನು ಬೇಯ್ಪಾದು ಚಪ್ಪೆ ಮಲ್ತದು ಮಿಕ್ಸಿ ಜಾರ್ ಪಾಡಿಗೆ ತೊಂದಿನಿ ಒಂದುಲ ಒಂಜಿ ಕಪ್ ದಾತಿಗೆ ತೊಂದೇನು ನೆಡ್ ದುಮ್ಮಂಜನ ಬ್ರೇಕ್ಫಾಸ್ಟ್ ರೆಸಿಪಿ ತೋಜಾದೆ ಮಟರ್ದನೆ ಇತ್ತೇನು ನಾಲ್ನಿಕ್ ಕಾಯಿ ಮುಂಚಿಲ ಪಾಡುಂಡೆ ಒಂಜಿ ತುಂಡು ಶುಂಠಿ ಇತ್ತೇನು ಗ್ರೈಂಡ್ ಮಲ್ತಿಗೆ ತೊನ್ವೇನು ಇತ್ತೆ ರವನೇನು ನೆಕ್ ಪಾಡ್ದಿಗೆ ತೊಂದೆ ಒಂದು ಬೊದ್ದುಲ್ದುಂಡು ನೆಕ್ ರುಚಿಗೆ ಬುಡನತ್ತು ಉಪ್ಪು ಬೊಕ್ಕ ಒಂದು ಕಡೆದೀತಿನ ಒಟ್ಟಾನೆಲ್ಲ ಪಾಡ್ವೆ ನೆಕ್ ಒಂದು ದಿಢೀರ ನಮಗೆ ಎದಾಗ ಬೋರ್ಡ್ ಆದಾಗ ಮಲ್ತದ್ದು ತಿನ್ನೋಲಿ ಇತ್ತೆ ಸೀಸನ್ ಉಂಟು ಒಟ್ಟಾನದ ಮಸ್ತ್ ಓ ಸೀಸನ್ಗೆ ಬರ್ಪುಂಡು ಓ ಸೀಸನ್ ತಿಂಡನೆ ಫ್ರೆಶ್ ಎಲ್ಲ ಇಪ್ಪುಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಮೆತ್ತದ ತೊಪ್ಪು ಪಾಡೊಂದುಲ್ಲೆ ನೆಕ್ ಒಂದುಲ ಒಂಜಿ ಕಪ್ ದತ್ ಪಾಡೊಂದುಲ್ಲೆ ಒಂದು ಟ್ರೈ ಮಲ್ತುತ್ತುಲೆ ನೆತ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಪುಂಡು ಕೆಲವು ಜೋಕ್ಲಿಗೆ ತರಕಾರಿ ತಿಂದ್ರೆ ಇಷ್ಟ ಇಪ್ಪುಜಿ ಇಂಚ ಪುರ ರೆಸಿಪಿ ಮಲ್ತು ಕೊರಿಯಂದಂಡ ಯಾಕೆ ಏನ ಪಾಡ್ದಿರಂದೆ ಗೊತ್ತಿಪ್ಪುಜಿ ತಿನ್ಪೇರು ಪೂರ ವಸ್ತುಲ ಬಾಯಿಗೆ ರುಚಿ ಅಂಡ ಸರಿ ಮಿಕ್ಸ್ ಮಲ್ತಿಗೆ ತೊನೊಂದುಲ್ಲೇನು ಏನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗಳು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊರ ಸಬ್ಸ್ಕ್ರೈಬ್ ಮಲ್ದಿನಗಳು ಕೂಡ ಸಬ್ಸ್ಕ್ರೈಬ್ ದ ಬಟನ್ ಒತ್ತೊಡ್ಚಿ ನಿಗಳು ಅನ್ಸಬ್ಸ್ಕ್ರೈಬ್ ಆಪ್ರ ಅದನಿಗೆಲ್ಲ ಯಾನ್ ಪಾಡ್ನೆ ವಿಡಿಯೋಸ್ ಪುರ ತುವರೆ ತಿಕ್ಕುಜಿ ತೆಂಚೂರು ನೀರು ಪಾಡೊಂಡೆ ನೀರು ಕಮ್ಮಿ ಇತ್ತಂಡು ಅಂತೆ ಗಟ್ಟಿ ಆತಿನಕ್ಕೋಸ್ಕರ ನೀರು ಪಾಡ್ದಿಗೆ ತೊಂಡೆ ಮಸ್ತ್ ನೀರು ಮಲ್ತು ನೋಡ್ಚಿ ರೆಡಿ ಆಣೊಂದು ತೆಂಚು ಕಿನ್ನ ಪ್ಯಾನ್ ದೀತೆ ಎಣ್ಣೆಕ್ ಎಣ್ಣೆ ಪಾಡ್ದೆ ದೀತೆ ಯಾನ್ ಹೆಚ್ಚದು ತಾರದೆಣ್ಣೆ ಯೂಸ್ ಮಾಡ್ತಂದಿಲ್ಲೆ ನೆಕ್ಕಲ ತಾರೆದ ಎಣ್ಣೆನ್ನೆ ಪಾಡ್ದಿನೇನೆ ಕುಡಿಗಡೆ ಸ್ಪ್ರೆಡ್ ಮಾಡ್ತಂದೆ ನೆಕ್ ಒಂಜಿ ಅರ್ಧ ಚಮಚದ ಬುಲ್ದು ಎಡ್ಮೆ ಪಾಡುಂಡೆ ಒಂದത്തെ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಪುಡು ಒಂದು ಬ್ಯಾಟರಿನ ರೆಡಿ ಮಲ್ತಿಗೆ ತೊಂದೆ ಅವೇನು ಪಾಡೊಂದುಲ್ಲೇನ ಮತ್ತೆ ಸ್ಲೋ ಗ್ಯಾಸ್ ಇಡೊಂದೇನು ಇತ್ತೆ ಫ್ರೈ ಮಲ್ಪುಡು ದೋಸೆನಕಾಯಿ ಇಲ್ಲಕ್ಕ ಒಂಜಿ ಸೈಡ್ ಒಂತೆ ಪಜ್ಜಿತ್ತನಲ್ಲಿ ಮುಲ್ಲೆಚೆ ಅದನ್ನೇ ತಿರ್ಗದ್ ಪಾಡುಂಡೆ ಗ್ಯಾಸ್ ಸ್ಲೋ ದೀದ್ ಮಾತ್ರ ಕಾಯಲ್ಲ ಹೆಚ್ಚೆಲ್ಲ ಕರೆಂಟ್ ಉಂಡ ಇಡ್ಡೆ ಹಾಪುಜೆ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಕೂಡ ಒಂದು ಸೈಡ್ ತಿರ್ಗದ್ ಪಾಡ್ದಿನ ಸೈಡ್ಗೆ ಇತ್ತೇನು ಚೀಸ್ ಪಾಡುಂದುಲ್ಲೆ ಒಂದು ಜೋಕುಲಿಗೆ ಅತ್ತೆ ಮಲ್ಲಗಲೆಗ್ಲ ಬಾಯಿ ರುಚಿ ಹಾಪುಂಡು ಅವರ ಟ್ರೈ ಮಲ್ತು ತುಲೆ ಅದನಿಗೆಲ್ಲ ಗೊತ್ತಾಪುಂಡು ಎಂಚ ಟೇಸ್ಟ್ ಬರ್ಪುಂಡು ಬಂದು ಯಾನ್ ಪನ್ಪಿನಿಕ್ಲ ನಿಗುಲು ಮಲ್ಪಿನಿಕ್ಲ ಮಸ್ತ್ ಫರಕ್ ಇಪ್ಪುಂಡು ಟ್ರೈ ಮಲ್ತು ತುಲೆ ಎಂಚ ಆತರ ಬಂದು ಹಿಂಗೆ ಬಗ್ಗೆ ಕಮೆಂಟ್ ಮಲ್ಲೆ ಇನ್ನು ಒಂಜಿ ರೆಡಿ ಆಂಡೆ ಅಂಚೆ ನಾನು ಕುಡಂಜಿ ಮಲ್ತುಂದುಲ್ಲೆ ತೂವರೆಲ್ಲ ಗ್ರೀನ್ ಅದೆಲ್ಲ ಆಯ್ಕೊಂಡು ಬಾಯಿಗೆಲ್ಲ ರುಚಿ ಉಂಡು
ಇವಾಗ ಒಂದು ಹೆಲ್ತಿಗ್ಲ ಮಸ್ತ್ ಎಡ್ಡೆನೆ కాయలు పట్టాడు నడుటుంటే పచ్చి పచ్చి ఉండ తిరిగి పాడిపోక సరిగా కాయ ఉండవు ಮೊದಲ ಸರಿ ಕಾಯ ಉಂಡ್ಲೆ ಪಚ್ಚಿನಿಗೆ ಪೊಡ್ಚಿ ಒಂದು ಸೈಡ್ ಕಾಯಿನ ಕೂಡ ಒಂದು ಸೈಡ್ ಕಾಯಿ ದಿನ ಬಂದು ತೂದಿಗೆಪ್ಪಲೆ ಚೀಸ್ ಮೆಲ್ಟ್ ಅನ್ಬಿಟ್ಟು ಅವು ಸೈಡ್ಲ ಸರಿ ಕಾಯಿ ದಿಪ್ಪು ಹಾಕಿ ಅಂತ ತಿರ್ಗದ್ ಪಾಡಿನಿ ರೆಡಿ ಆತನೆ ನನ್ನ ಒರಿಜಿನೆಲ್ಲ ಮಲ್ತಿದ್ದಿದ್ದೊಮ್ಮೆ ಇನ್ನು ದಿಢೀರ್ ಬ್ರೇಕ್ಫಾಸ್ಟ್ ರೆಡಿ ಆದ್ಮೇಲೆ ಒಂದು ಸೇಜ್ವಾನ್ ಚಟ್ನಿ ದೊಡ್ಡು ಮಸ್ತ್ ಟೇಸ್ಟ್ ಆಪಿನ ಸೇಜ್ವಾನ್ ಚಟ್ನಿ ದೊಡ್ಡು ಇವರು ನಿನ್ನೆ ಟ್ರೈ ಮಾಡ್ತಿದ್ದು ನಿಗಲ್ಲ ಎಂಚಾಡ್ ಬಂದಿದ್ದು ಕಮೆಂಟ್ ಮಲ್ಪಲೆ ಇಲ್ಲ ಕಮೆಂಟ್ ಮಲ್ಪೂಜಾರು ಎಂಕೇನು ನೀವು ಟ್ರೈ ಮಲ್ಪೂಜಾರ ಅಂದರೆ ಮತ್ತು ಎಡ್ಡೆನಿಕೆ ಎಡ್ಡೆ ನಿಗಲ್ಲ ರೆಸಿಪಿ ಶೇರ್ ಮಾಡ್ತಿದ್ದೆ ಓಕೆ